ಓಂ ಶಾಂತಿ. ಮುರಳಿದ ದಿನಾಂಕ ಅಂಡು 21/12/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಪ್ರಶ್ನೆಡು ತಬ್ಬಿ ಬಾಪ್ ನೆನಬುರ್ದು ಮನ್ಮನಾಭವ ಆಲೆ ಬಾಬಾ ಬೊಕ ಆಸ್ತಿನು ನೆನಪು ಮಲ್ಪುಲೆ ಪವಿತ್ರಾದು ಬೊಕ ಬೇತಕ್ಲೆನು ಪವಿತ್ರಾದು ಮಲ್ಪುಲೆ. ಪ್ರಶ್ನೆ: ಶಿವಬಾಬಾ ನಿಕುಲು ಜೋಕ್ಲಿರ್ದು ತಮ್ಮ ಪೂಜೆಯನ್ನು ಮಲ್ತೊನೇರೆ ಸಾಧ್ಯ ಇಜ್ಜಿದಾಯಿಗೆ. ಉತ್ತರ: ಬಾಬಾ ಪನ್ಪೆರು ಯಾನು ನಿಕುಲು ಜೋಕುಲ್ನ ಅತಿ ವಿಧೇಯ ಸೇವಕ ಆದುಲ್ಲೆ. ನಿಕುಲು ಜೋಕುಲು ಎಂಕ್ ಮಾಲಿಕ ಆದುಲ್ಲರು ಯಾನಂತು ನಿಕುಲು ಜೋಕುಲಿಗೆ ನಮಸ್ತೆ ಮಲ್ಪೆ. ಬಾಬಾ ನಿರಹಂಕಾರಿ ಆದುಲ್ಲೇರು ಜೋಕುಲ್ಲ ಸಹ ಬಾಬನ ಸಮಾನ ಆದುಪ್ಪೊಡಾಪುಂಡು. ಯಾನು ನಿಕುಲು ಜೋಕುಲಿರ್ದು ತನ್ನ ಪೂಜೆಯನ್ನು ಎಂಚ ಮಲ್ತೊನುನಿ. ನಿಕುಲು ಎನ್ನ ಕಾರ್ನು ದೆಕ್ಕೆರೆ ಎಂಕ್ ಕಾರ್ಲ ಸಹ ಇಜ್ಜಿ. ನಿಕುಲಂತೂ ಈಶ್ವರ್ಯ ಸೇವಾಧಾರಿಯಾದು ವಿಶ್ವದ ಸೇವೆನು ಮಲ್ಪೊಡು. ಗೀತೆ: ನಿರ್ಬಲನೊಟ್ಟಿಗೆ ಬಲಶಾಲಿನ ಲಡೈ. ಓಂ ಶಾಂತಿ. ನಿರಾಕಾರ ಶಿವ ಭಗವಾನ್ ವಾಚ: ಶಿವಬಾಬಾ ನಿರಾಕಾರ ಆದುಲ್ಲೇರು ಬೊಕ ಆತ್ಮ ಏರು ಶಿವಬಾಬಾ ಪಂದು ಪನ್ಪಿರೋ ಅಕುಲ ಸಹ ಮೂಲತಃ ನಿರಾಕಾರಿ ಆದುಲ್ಲೇರು. ನಿರಾಕಾರಿ ಪ್ರಪಂಚದ ನಿವಾಸಿ ಆದುಲ್ಲೇರು. ಮುಲ್ಪ ಪಾತ್ರುನ ಅಭಿನಯ ಮಲ್ಪೆರೆಗಾದು ಸಾಕಾರಿ ಆದುಲ್ಲೇರು. ಇತ್ತೆ ನಂಕ್ ಮಾತೆರೆಗ್ಲ ಕಾರ್ಲುಂಡು ಕೃಷ್ಣಗ್ಲ ಪಾದಲುಂಡು ಪಾದ ಪೂಜೆ ಮಲ್ಪೆರತ್ತೆ. ಶಿವಬಾಬಾ ತೆರಿಪೇರು ಯಾನಂತು ವಿಧೇಯ ಆದುಲ್ಲೆ. ನಿಕ್ಲ್ನ ಎನ್ನ ಪಾದನು ನಿಕ್ಲೆಡ್ದು ಎನ್ನ ಪಾದನು ದೆಕ್ಕರೆ ಅತ್ತಂಡ ಪೂಜೆ ಮಲ್ತೊನೆರೆ ಎಂಕ್ ಪಾದಲ ಇಜ್ಜಿ. ಸನ್ಯಾಸಿಲು ತಮ್ಮ ಪಾದನು ದೆಕ್ಕುವೆರತ್ತೆ. ಗೃಹಸ್ಥಿಲು ಪೋದು ಅಕಲ್ನ ಪಾದನು ದೆಕ್ಕುವೆರು. ಪಾದಲಂತೂ ಮನುಷ್ಯರ್ನ ಆದುಂಡ ಅಂಡ ಶಿವಬಾಬಾಗ ನಿಕುಲು ಪಾದ ಪೂಜೆನು ಮಲ್ಪೆರೆ ಅರೆಗ್ ಕಾರ್ಲೆ ಇಜ್ಜಿ. ಇಂದು ಪೂಜೆದ ಸಾಮಗ್ರಿ ಆದುಂಡು ಬಾಬಾ ತೆರಿಪೇರು ಯಾನಂತೂ ಜ್ಞಾನ ಸಾಗರ ಆದುಲ್ಲೆ. ಯಾನ್ ಎನ್ನ ಜೋಕ್ಲಿರ್ದು ಎನ್ನ ಪಾದನು ಎಂಚ ದೆಕ್ಕೊನಡು. ಒಂದೇ ಮಾತರಂ ಪಂದು ಬಾಬಾ ಪನ್ಪೇರು. ಕೂಡ ಮಾತೇರ್ದಾನೆ ಪನ್ಪುನಿ. ಲಕ್ಕದು ಒಂತುದು ಶಿವಬಾಬಾ ನಮಸ್ತೆ ಪಂದು ಪನ್ಪೇರು. ಎಂಚ ಮಾಲಿಕಗ್ ನಮಸ್ತೆ ಪಂದು ಪನ್ಪೆರತ್ತೆ. ವಾಸ್ತವಡು ಸುರುಕು ಇಂಚ ಬಾಬಾ ನಮಸ್ತೆ ಮಲ್ಪೊಡಾಂಡು. ಬಾಬಾ ತೆರಿಪೇರು ಐ ಆಮ್ ಮೋಸ್ಟ್ ಒಬಿಡಿಯಂಟ್ ಪಂಡ ಯಾನು ಅತಿ ವಿಧೇಯ ಸೇವಕಾದುಲ್ಲೆ. ಬೇಹದ್ದುದ ಸೇವಕಾದುಲ್ಲೆ. ನಿರಾಕಾರಿ ಬೊಕ್ಕ ಏತು ನಿರಹಂಕಾರಿ ಆದುಲ್ಲೆ. ಪೂಜೆದ ಪಾತೆರಣೆ ಇಜ್ಜಿ. ವಾ ಪ್ರಿಯಾತಿ ಪ್ರಿಯ ಜೋಕುಲು ಎನ್ನ ಸಂಪತ್ತಿಗೆ ಮಾಲಿಕ ಆದುಪ್ಪೆರೋ ಆಕಲೆರ್ದು ಯಾನು ಪೂಜೆನು ಎಂಚ ಮಲ್ತೊನಡು. ಇಲ್ಲೆ ಜೋಕುಲು ಬಾಬನ ಕಾರುಗು ಬೂಲುರು. ದೇಪಂಡ ಬಾಬಾ ಮಲ್ಲಾದುಲ್ಲೇರು. ಆಂಡ ವಾಸ್ತವಡಂತೂ ಬಾಬಾ ಜೋಕುಲಿಗೆ ಸೇವಕಾದುಲ್ಲೇರು. ಬಾಬಾ ಗೊತ್ತುಂಡು ಜೋಕುಲಿಗೆ ಮಾಯೆ ಮಸ್ತ್ ತೊಂದರೆನು ಕೊರ್ಪುಂಡು. ಮಸ್ತ್ ಕಠಿಣ ಪಾತ್ರವಾದುಂಡು. ಬಹುಶಃ ಹೆಚ್ಚಿನ ದುಃಖ ಬರುನುಂಡು. ಇಂದು ಮಾತಲ ಬೇಹದ್ದುದ ಪಾತೆರಾದುಂಡು. ಅಪಗನೆ ಬೇಹದ್ದುದ ಬಾಬಾ ಬರ್ಪೆರು. ಬಾಬಾ ತೆರಿಪೇರು ಯಾನು ಒರಿಯೆ ದಾತ ಆದುಲ್ಲೆ ಪಂಡ ಬಾಬಾ ಒರಿಯೆ ಕೊರ್ಪುನಾರು ಬೇತೇರೆಗ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಬಾಬರ್ದು ಮಾತೆರ್ಲ ನಟ್ಟು ನೀರು. ಸಾಧು ಸಂತೆರ್ಲ ಸಹ ಮುಕ್ತಿನು ಇಷ್ಟ ಮಲ್ಪೆರು. ಭಾರತದ ಗೃಹಸ್ಥಿಲು ಭಗವಂತರ್ದು ಜೀವನ್ ಮುಕ್ತಿನು ಕೇನುವೆರು. ಐನೆರ್ದವರ ದಾತ ಒರಿಯೆ ಅವರು. ಸರ್ವಿರ್ನ ಸದ್ಗತಿ ದಾತ ಒರಿಯೆ ಆದುಲ್ಲೇರು ಪಂದು ಗಾಯನಲ ಉಂಡು. ಸಾಧುಲು ಏಪ ತಾನೆ ಸಾಧನೆ ಮಲ್ಪೆರಂದು ಬಿತ್ತುಂಡ ಅಕುಲು ಬೇತಕಲಿಗ್ ಗತಿ ಸದ್ಗತಿನು ಕೊರ್ರೆ ಎಂಚ ಸಾಧ್ಯ. ಮುಕ್ತಿಧಾಮ ಬೊಕ್ಕ ಜೀವನ್ ಮುಕ್ತಿಧಾಮ ರಡ್ಡೆತ್ತಲ ಮಾಲಿಕ ಒರಿ ಬಾಬನೆ ಆದುಲ್ಲೇರು. ಆರು ತಮ್ಮ ಸಮಯಡೆ ಒಂಜೇ ಸರಿ ಬರ್ಪೆರು. ಬೊಕ್ಕ ಮಾತೆರ್ಲ ಜನನ ಮರಣೋಡು ಬರಂದುಪ್ಪೆರು. ಅಂಡಂ ಬೇರು ಒಂಜೇ ಸರಿ ಬರ್ಪೆರು. ಏಪ ರಾವಣ ರಾಜ್ಯ ಸಮಾಪ್ತಿ ಆದುಪ್ಪೊಡಾಪುಂಡು ಐಕ್ ಸುರುಕು ಬರ್ರೆ ಸಾಧ್ಯ ಇಜ್ಜಿ. ಇಂಚ ಬರ್ರೆ ನಾಟಕಡು ಪಾತ್ರನೇ ಇಜ್ಜಿ. ಐನೆರ್ದವರ ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲು ಎನ್ನ ಮೂಲಕನೇ ಎನನು ಇತ್ತೆ ತೆರಿಯೊಂದರು. ಮನುಷ್ಯರು ತೆರಿಯೊಂದಿಜೇರು. ಅಕುಲು ಸರ್ವ್ಯಾಪಿ ಪಂದು ಪಣದು ಬಿಡುತ್ತೇರು. ಇತ್ತೆಂತೂ ರಾವಣ ರಾಜ್ಯವಾದುಂಡು. ಭಾರತವಾಸಿಲೇ ರಾವಣನು ಪೊತ್ತವಂದುಪ್ಪೆರು. ಇಂದೆರ್ದು ರಾವಣ ರಾಜ್ಯ ಭಾರತೊಡೆ ಆಪುಂಡು ಪನ್ಪುನವು ಸಿದ್ಧ ಆಪುಂಡು. ರಾಮ ರಾಜ್ಯಲ ಭಾರತೊಡೆ ಆಪುಂಡು. ಇತ್ತೆ ರಾವಣ ರಾಜ್ಯ ಇಂಚ ಪನ್ಪುನ ಪಾತೆರನು ರಾಮ ರಾಜ್ಯನು ಸ್ಥಾಪನೆ ಮಲ್ಪುನಾರೆ ತೆರಿಪವೆರು. ಇನ್ನೇನು ಏರು ತೆರಿವೆರು ಅತ್ತಂಡ ಏರು ತೆರಿಪವೆರು. ನಿರಾಕಾರ ಶಿವ ಭಗವಾನ್ ವಾಚ: ಆತ್ಮಗು ಶಿವ ಪಂದು ಪನ್ಪುಜೇರು. ಆತ್ಮ ಮಾತೆರ್ಲ ಸಾಲಿಗ್ರಾಮ ಆದುಲ್ಲೇರು. ಓರಿಯನೆ ಶಿವ ಪಂದು ಪನೊಡಾಪುಂಡು. ಸಾಲಿಗ್ರಾಮಲು ಮಸ್ತ್ ಉಪ್ಪೆರು. ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ಆ ಬ್ರಾಹ್ಮಣರು ವಾ ಯಜ್ಞನು ರಚನೆ ಮಲ್ಪೆರೋ ಐಟ್ ಒಂಜಿ ಮಲ್ಲ ಶಿವಲಿಂಗ ಬೊಕ್ಕ ಎಲ್ಲೆಲ್ಯ ಸಾಲಿಗ್ರಾಮನು ಮಲ್ತದು ಪೂಜೆ ಮಲ್ಪೆರು. ದೇವಿಯರು ಇಂಚಿನಕಲ್ನ ಪೂಜೆ ಅಂತೂ ವರ್ಷಲ ಆಪುಂಡು. ಇಂಚ ಪ್ರತಿನಿತ್ಯ ಮನ್ನರ್ದು ತಯಾರಾಪೆರು. ಬೊಕ್ಕ ಪೂಜೆ ಮಲ್ಪೆರು. ರುದ್ರಗ್ ಮಸ್ತ್ ಮಾನ್ಯತೆ ಉಂಡು. ಸಾಲಿಗ್ರಾಮಲು ಏರು ಪಂದ ಅಕುಲು ತೆರಿಯೊಂದಿನೇ ಇಜ್ಜಿ. ನಿಕುಲು ಶಿವಶಕ್ತಿ ಸೇನೆ ಪತಿತೆರನು ಪಾವನಾದ ಮಲ್ಪರು.
ಶಿವನ ಪೂಜೆ ಅಂತ ಆಪುಂಡು ಸಾಲಿಗ್ರಾಮಲು ಒಲ್ಪ ಪೋಪುನವು. ಆಯ್ನೆಡ್ದವರ ಮಸ್ತ್ ಮನುಷ್ಯರು ರುದ್ರ ಯಜ್ಞನು ರಚನೆ ಮಲ್ತದು ಸಾಲಿಗ್ರಾಮದ ಪೂಜೆ ಮಲ್ಪೇರು. ಶಿವಬಾಬನ ಜೊತೆ ಜೋಕುಲ್ನಲ ಸಹ ಪರಿಶ್ರಮ ಮಲ್ಪೇರು. ಶಿವಬಾಬನ ಸಹಯೋಗಿ ಆದುಲ್ಲಿರು. ಆಯ್ನೆಡ್ದವರ ಈಶ್ವರ್ಯ ಸೇವಾಧಾರಿಲೊಂದು ಪನೋಡಾಪುಂಡು. ಸ್ವಯಂ ನಿರಾಕಾರ ಬಾಬಾ ಸಹ ಅವಶ್ಯವಾದ ವಾಂಡಲ ಶರೀರುಡು ಬರ್ಪೆರತ್ತೆ. ಸ್ವರ್ಗದಂತೂ ಸೇವೆ ಮಲ್ಪನ ಅವಶ್ಯಕತೆ ಇರುವ ಉಪ್ಪುಜಿ. ಶಿವಬಾಬಾ ತೆರಿಪೈರು ತೂಲೆ ಬೇರಿಯನ್ನ ಸೇವಾಧಾರಿ ಜೋಕುಲಾದುಲ್ಲಿರು. ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಮಾತೆರ್ನಲ ಪೂಜೆ ಅಂತೂ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಯಜ್ಞಲ ಭಾರತಡೆ ಆಪುಂಡು. ಇಂದೆತ್ತ ರಹಸ್ಯನು ಬಾಬನೆ ತೆರಿಪೇರು. ಆ ಬ್ರಾಹ್ಮಣರಾವಡ ಅತ್ತಂಡ ಸೇಟ್ ನಕುಲಾವಡ ತೆರಿಯೊಂದಿಜೇರು. ವಾಸ್ತವಡು ಇಂದು ರುದ್ರ ಜ್ಞಾನ ಯಜ್ಞವಾದುಂಡು. ಜೋಕುಲು ಪವಿತ್ರಾದ ಭಾರತನು ಸ್ವರ್ಗವಾದ ಮಲ್ಪೇರು. ಇಂದು ಮಲ್ಲ ಆಸ್ಪತ್ರೆಯಾದುಂಡು. ಮುಲ್ಪ ಯೋಗದ ಮೂಲಕ ಎಂಕುಲು ಸದಾ ಆರೋಗ್ಯವಂತರಾಪ. ಬಾಬಾ ಪನ್ಪೇರು ಏನನ್ನು ನೆನಪು ಮಲ್ಪುಲೆ ದೇಹದ ಅಹಂಕಾರ ಸುರುತ ನಂಬರದ ವಿಕಾರವಾದುಂಡು. ಓವು ಯೋಗನು ತುಂಡು ಮಲ್ಪುಂಡು ದೇಹಾಭಿಮಾನಿ ಆದುಪ್ಪೇರು ಬಾಬಾನು ಮರಪೇರು ಅಪಗನೆ ಬೊಕ ಮಾತ ವಿಕಾರಲು ಬತ್ತದು ಬಿಡುಪುಂಡು. ನಿರಂತರವಾದ ನೆನಪುಡು ಪುನನೆ ಪರಿಶ್ರಮ ಆದುಂಡು. ಮನುಷ್ಯರು ಕೃಷ್ಣನು ಭಗವಂತೆ ಪಂದು ತೆರಿದು ಆರ್ನ ಪೂಜೆ ಮಲ್ಪೇರು. ಆಂಡ ಆರ್ನ ಪಾದ ಪೂಜೆ ಮಲ್ಪೆರೆ ಕೃಷ್ಣೆ ಪತಿತ ಪಾವನೆ ಅಂತೂ ಅತ್ತು. ಶಿವಬಾಬಾಗು ಕಾರುಳಿಜ್ಜಿ ಆರು ಬತ್ತದು ಮಾತೆಯರ್ನ ಸೇವಕಾದುಲ್ಲೇರು. ಅಂಚನೆ ತೆರಿಪವೆರು. ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ತರ್ಡ ನಿಕುಲು 21 ಜನ್ಮದ ಕಾಲ ರಾಜ್ಯ ಮಲ್ಪರು. 21 ಪೀಳಿಗೆಲು ಪಂದು ಗಾಯನ ಉಂಡು. ಬೇತೆ ಧರ್ಮಡು ಇಂಚ ಗಾಯನ ಇಜ್ಜಿ. ಒವ್ವೇ ಧರ್ಮದಕಲಿಗೆ 21 ಜನ್ಮದ ಸ್ವರ್ಗದ ಬಾದಸಾಹಿ ತಿಕ್ಕುಜಿ. ಇಂದು ಸಹ ನಾಟಕದ ಮಲ್ತುದಿತ್ತಂಡು. ದೇವತಾ ಧರ್ಮದಕಲು ಏರು ಬೇತೆ ಬೇತೆ ಧರ್ಮಡು ಸೇರಿದು ಪೋದುಪ್ಪೇರೋ ಅಕಲು ಕೂಡ ಬರ್ಪೇರು. ಸ್ವರ್ಗದ ಸುಖ ಅಂತೂ ಅಪರಮಪಾರ ಆದುಂಡು. ಹೊಸ ಪ್ರಪಂಚದ ಹೊಸ ಇಲ್ಲಲು ಹೊಸ ಎಡ್ಡೆ ಸುಖ ಉಪ್ಪುಂಡು. ಅವು ಒಂತೆ ಪರತಾನಗ ಒಂಜತ್ತು ಒಂಜಿ ಕಲೆಕುಲು ಉಂಡಾದು ಬಿಡುಪುಂಡು. ಕುಡ ಐನು ದುರಸ್ತಿ ಮಲ್ಪೊಡಾಪುಂಡು. ಐನೆರ್ದವರ ಎಂಚ ಬಾಬಾ ಮಹಿಮೆಲ ಅಪರಮಪಾರ ಆದುಂಡು ಅಂಚನೆ ಸ್ವರ್ಗದ ಮಹಿಮೆಲ ಅಪರಮಪಾರ ಆದುಂಡು. ಒಯ್ಕ್ ಮಾಲಿಕಾಯರಾಯನಿಕುಲು ಇತ್ತೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಬಾಬನ ವಿನಃ ಬೇತೇರುಗಳ ಸ್ವರ್ಗದ ಮಾಲಿಕಾದು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲು ತೆರಿಯೊಂದರು ವಿನಾಶದ ದೃಶ್ಯಲ ಮಸ್ತ್ ಕರುಣಾಜನಕ ಆದುಪ್ಪುಂಡು. ಆಯ್ನೆರ್ದವರ ಸುರುಕು ಬಾಬರ್ದ ಆಸ್ತಿನ ದೆತ್ತನೋಡು. ಇತ್ತೆ ಎನ್ನಕುಲಾದು ಅರ್ಥಾತ್ ಈಶ್ವರನ ಜಕಲಿನ ಪಡೆಯಲೇ ಪಂದು ಶಿವಬಾಬಾ ತೆರಿಪವೆರು. ಶಿವಬಾಬಾ ಹಿರಿಯರಾದುಲ್ಲೆರತ್ತೆ. ಆಯ್ನೆರ್ದವರ ನಿಕಲಿಗೆ ಮಸ್ತ್ ಪ್ರಾಪ್ತಿ ಉಂಡು. ಸ್ವರ್ಗದ ಸುಖಲ ಪರಮಪಾರ ಆದುಂಡು. ಪುದರ್ನು ಕೇನೊಂದಿತ್ತೆ ಲೆಕ್ಕನೆ ಬಾಯಿಡು ನೀರು ಬರ್ಪುಂಡು. ಇಂಚಿನಕುಲು ಸ್ವರ್ಗಗು ಪೊಯ್ರು ಪಂದು ಪನ್ಪಿರ ಅಂಡ ಸ್ವರ್ಗಲ ಮಾತೆರೆಗಳ ಪ್ರಿಯ ಆದುಪ್ಪುಂಡತ್ತೆ. ಇಂದು ಅಂತೂ ನರಕವಾದುಂಡು. ಓಡೆ ಮುಟ್ಟ ಸತ್ಯಯುಗಾದು ಪೂಜೆ ಆಡೆ ಮುಟ್ಟ ಏರ್ಲ ಸ್ವರ್ಗಗು ಪಯರ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಈ ಜಗದಂಬ ಪೋದು ಸ್ವರ್ಗದ ಮಹಾರಾಣಿ ಲಕ್ಷ್ಮೀ ಅಪಲು. 5 ಒಕ್ಕ ಜೋಕುಲ್ಲ ನಂಬರ್ ವಾರ ಆಪೇರು. ಮಮ್ಮ ಬಾಬಾ ಹೆಚ್ಚಿನ ಪುರುಷಾರ್ಥ ಮಲ್ಪೇರು. ಅಲ್ಪ ಜೋಕುಲ್ಲ ಸಹ ರಾಜ್ಯ ಮಲ್ಪೇರು. ಕೇವಲ ಲಕ್ಷ್ಮೀನಾರಾಯಣ ಅತೆ ಮಲ್ಪುಜೇರು. ಐನೆರ್ದವರ ಇತ್ತೆ ಬಾಬಾ ಬತ್ತದು ಮನುಷ್ಯರದ್ದು ದೇವತೆಯಾದು ಮಲ್ಪೇರು. ಓದವೇರು ಒಂಜು ವೇಳೆ ಕೃಷ್ಣ ಇಂಚ ಮಲ್ಪೆ ಪನ್ಪುನಾಂಡ ಕೃಷ್ಣನು ದ್ವಾಪರಡು ದೇತೊಂದು ಪೋತೇರು. ದ್ವಾಪರಡಂತೂ ದೇವತೆಲು ಉಪ್ಪುಜೇರು ಎಂಕುಲು ಸ್ವರ್ಗಗು ಪೊಯರೆಗಾದು ಮಾರ್ಗ ತೆರಿಪವ ಪಂದು ಸನ್ಯಾಸುಲು ಪಂಡ ಸಾಧ್ಯ ಇಜ್ಜಿ. ಇದಕ್ಕೆ ಭಗವಂತನೇ ಬೋಡು ಪನ್ಪೇರು. ಮುಕ್ತಿ ಜೀವನ್ ಮುಕ್ತಿದ ದ್ವಾರುಳು ಕಲಿಯುಗದ ಅಂತ್ಯೊಡೆ ಓಪನ್ ಆಪುಂಡು. ಇದು ರುದ್ರಜ್ಞಾನ ಯಜ್ಞವಾದುಂಡು. ಯಾನು ಶಿವ ರುದ್ರ ಬೊಕ್ಕಂಬೇರು ಸಾಲಿಗ್ರಾಮಲಾದುಲ್ಲೆರು. ಮೊಕಲು ಮಾತೆರ್ಲ ಶರೀರಧಾರಿ ಆದುಲ್ಲೆರು. ಯಾನು ಶರೀರದ ಆಧಾರನು ದೆತನೊಂದುಲ್ಲೆ. ಮೊಕಲು ಮಾತೆರ್ಲ ಬ್ರಾಹ್ಮಣರಾದುಲ್ಲೆರು. ಬ್ರಾಹ್ಮಣರ್ನ ಹೊರತು ಏರಡಲ ಈ ಜ್ಞಾನ ಉಪ್ಪುಜಿ. ಶೂದ್ರ ಎರಡಲ ಉಪ್ಪುಜಿ. ಸತ್ಯಗೊಟ್ಟು ದೇವತೆಲು ಪಾರಸ ಬುದ್ಧಿ ತಕಲಾದುಪ್ಪೇರು. ಆ ರೀತಿ ಇತ್ತೆ ಬಾಬನೇ ಮಲ್ಪೇರು. ಸನ್ಯಾಸಿಲು ಏರೆನ್ಲ ಪಾರಸ ಬುದ್ಧಿಯಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಅಕುಲು ಪವಿತ್ರ ಆದುಲ್ಲೇರು. ಆಂಡಲ ಸಹ ರೋಗಿ ಆದು ಬಿಡ್ಪೇರು. ಸ್ವರ್ಗಡು ಏಪಲ ರೋಗಿ ಆದು ಉಪ್ಪುಜಿ. ಅಲ್ಪಂತೂ ಅಪಾರ ಸುಖ ಉಪ್ಪುಂಡು. ಆಯ್ನೆರ್ದವರ ಪೂರ್ಣ ಪುರುಷಾರ್ಥ ಮಲ್ಪುಲೆ ಬಂದು ಬಾಬಾ ತೆರಿಪೇರು. ಎಂಚ ಸ್ಪರ್ಧೆ ಮಲ್ಪೆರತ್ತೆ. ಇದು ರುದ್ರಮಾಲೆಡು ಪೋಣಿಸಲ್ ಪಂಡ ನೇಯ್ಗೆ ಆತಿನಂಚಿನ ಸ್ಪರ್ಧೆಯಾದುಂಡು. ಆಯ್ನೆರ್ದವರ ಅಹಂ ಪಂಡ ಯಾನ ಆತ್ಮ ಯೋಗದ ಬಲಿಪುನು ಬಲಿಪೊಡಾಪುಂಡು. ಏತು ಯೋಗ ಮಲ್ಪೆನೋ ಆತು ಮೊಕಲು ತೀವ್ರವಾದ ಬಲ್ತೊಂದುಲ್ಲೇರು ಪಂದು ತೆರಿವೇರು. ವಿಕರ್ಮಲ ಸಹ ವಿನಾಶ ಒಂದು ಪೋಪುಂಡು. ನಿಕುಲು ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದುಲ ಸಹ ಯಾತ್ರೆಡು ಉಳ್ಳರಿಂದು ಬುದ್ಧಿಯೋಗದ ಮಸ್ತ್ ಎಡ್ಡೆ ಯಾತ್ರೆಯಾದುಂಡು. ಇಂಚಿನ ಸ್ವರ್ಗದ ಅಪರಮಪಾರ ಸುಖನು ಪಡೆಯರೆಗಾದು ಎಂಕುಲು ದಯೆಗು ಪವಿತ್ರ ಆದು ಪೂಜ. ಎಂಕ್ಲೆನು ಮಾಯೆ ಗದ್ದಯರೆ ಸಾಧ್ಯ ಇಜ್ಜಿ ಬಂದು ನಿಕುಲು ಪನ್ಪರು. ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಇಂದು ಅಂತಿಮ ಜನ್ಮವಾದುಂಡು ಸಯ್ಯೋಡೆ ಆಪುಂಡು. ಐದವರ ಬಾಬರ್ದ ಆಸ್ತಿನ ದಯೆಗು ಪಡೆಯರೆ ಬಲ್ಲಿ. ಏತು ಜನ ಬಾಬನ ಜೋಕುಲುಲ್ಲೆರು. ಪ್ರಜಾಪಿತ ಐದವರ
ಅವಶ್ಯವಾದ ಹೊಸ ರಚನೆ ಮಲ್ಪಡಾಪನು ಬ್ರಾಹ್ಮಣರನ್ನೇ ಹೊಸ ರಚನೆಯಾದುಂಡು. ಬ್ರಾಹ್ಮಣರ ಆತ್ಮೀಯ ಸಮಾಜ ಸೇವಕ ಆದುಲ್ಲೇರು ದೇವತೆಲಂತೂ ಪ್ರಾರಬ್ಧನು ಭೋಗಿಸುವರು. ನಿಕುಲು ಭಾರತದ ಸೇವೆ ಮಲ್ಪರು ಐನೆರ್ದವರ ನಿಕುಲೇ ಸ್ವರ್ಗದ ಮಾಲಿಕಾಪರು. ಭಾರತದ ಸೇವೆ ಮಲ್ಪುನಿಟ್ಟು ಮಾತೆನಲ ಸೇವೆಯಾದು ಬಿಡ್ಪುನು ಐನೆರ್ದವರ ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ಶಿವಗೆ ರುದ್ರ ಪಂದು ಪನೊಡಾಪುನು ಕೃಷ್ಣಗತ್ತು. ಕೃಷ್ಣ ಸತ್ಯುಗತ ರಾಜಕುಮಾರ ಆದುಲ್ಲೆ ಅಲ್ಪ ಈ ಯಜ್ಞ ಇಂಚಿನ ಉಪ್ಪುಜಿ ಇತ್ತೆ ಇದು ರಾವಣ ರಾಜ್ಯವಾದುಂಡು. ಇಂದು ಸಮಾಪ್ತಿಯಾವಂದುಂಡು ಬೊಕ್ಕ ಏಪಲ ರಾವಣನ ಮಹಿಮೆಯನ್ನು ಮಲ್ಪುಜೇರು. ಬಾಬನೆ ಬತುದಿ ಬಂದ ನೋಡ್ದು ಬುಡ್ಪವೇರು. ಈ ಬ್ರಾಹ್ಮಣರ್ಲ ಸಹ ಬುಡ್ಪವಿರತ್ತೆ. ಶಾಸ್ತ್ರನು ಓದೊಂದು ಆ ಸ್ಥಿತಿ ಅದು ಬಿಡ್ತುಂಡು. ಆಯ್ನಿಡ್ದವರ ಇತ್ತೆ ಏನನ್ನು ನೆನಪು ಮಲ್ಪಲೆ ಬಂದು ಬಾಬಾ ತಿರುಪೇರು. ಬಾಬಾನು ನೆನಪು ಮಲ್ಪನ ಧೈರ್ಯ ಇಜ್ಜಿ ಪವಿತ್ರ ಆಪುಜೇರು. ವ್ಯರ್ಥವಾಯಿನ ಪ್ರಶ್ನೆನಿಕ್ಕೆ ಏನೊಂದು ಉಪ್ಪೇರು. ಐನಿಡ್ದವರ ಬಾಬಾ ಪನ್ಪೇರು ಜೋಕುಲೆ ಮನ್ಮನಾಭಾವ ಒಂಜು ವೇಳೆ ಒವ್ವೇ ಪಾತೆರಡು ತಬ್ಬಿ ಬಾಬರ ಪಂದಿತ್ತಂಡ ಐನು ಬುರ್ದು ಬಿಡ್ಲೆ ಮನ್ಮನಾಭವ ಆಲೆ. ಪ್ರಶ್ನೆಗೆ ಪ್ರತ್ಯುತ್ತರ ತಿಕ್ಕಿಜಿ ಪಂದಿತ್ತಂಡ ಪನ್ಲೆ ವಿದ್ಯೆನೆ ಬುರ್ದು ಬುಡ್ಪುನೆ ಅತ್ತು ಭಗವಂತ ಆದಿತ್ತಂಡಲ ಉತ್ತರ ದೇಗ್ ಕೊರ್ಪುಜೇರು ಪಂದು ಪನ್ಪೇರು. ಇಂದಕ್ಕೆ ಬಾಬಾ ತೀರಿಪೇರು ನಿಖಲ್ನ ಕೆಲಸ ಬಾಬಾ ಬೊಕ್ಕ ಆಸ್ತಿದೊಟ್ಟಿಗೆ ಚಕ್ರವನ್ಲ ಸಹ ನೆನಪು ಮಲ್ಪಡಾಪುಂಡು. ಆಂಡಲ ಸಹ ತ್ರಿಮೂರ್ತಿ ಬೊಕ್ಕ ಚಕ್ರವನ್ನು ತುಜಿಪವೇರು. ತ್ವಮೇವ ಜಯತೆ ಎಂದು ಬರೆಪೇರು. ಆಂಡ ಅರ್ಥನು ತೆರಿಯೊಂದಿಜೇರು. ನಿಕುಲು ತೆರಿಪವರು ಶಿವಬಾಬನು ನೆನಪು ಮಲ್ತಾಡ ಸೂಕ್ಷ್ಮತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರೆಲ್ಲ ನೆನಪು ಬರ್ಪೇರು. ಬೊಕ್ಕ ಸ್ವದರ್ಶನ ಚಕ್ರನ್ಲ ನೆನಪು ಮಲ್ತಾಡ ವಿಜಯಿಯಾದು ಬಿಡುಪರು. ಜಯತೆ ಬಂದ ಮಾಯದ ಮಿತ್ತು ವಿಜಯಿಯಾದು ಉಪ್ಪರು. ಏತ್ ತೆರಿಯೊನ್ನ ಪಾತರಾದುಂಡು ಮುಲ್ಪ ನಿಯಮಲುಂಡು. ಹಂಸದ ಸಬೆಟ್ ಕೊಕ್ಕರೆಲು ಕುಲ್ಯರ ಬಲ್ಲಿ ಬ್ರಹ್ಮಕುಮಾರ ಕುಮಾರಿಯರು ಏರು ಸ್ವರ್ಗದ ದೇವತೆಯಾದ ಮಲ್ಪೆರೋ ಅಕ್ಲ ಮಿತ್ತು ಮಲ್ಲ ಜವಾಬ್ದಾರಿ ಉಂಡು. ಸುರುಕು ಏರೆ ಬರ್ಪೆರಂದಿತ್ತಂಡ ಏಪಲ ಅಕ್ಲೆನಿಕೆಯಲ್ಲಿ ಆತ್ಮದ ಬಾಬಾನು ತೆರಿಯೊಂದರ ಏರು ಪ್ರಶ್ನೆನಿಕೆಯನ್ವಿರೋ ಆಕುಲು ಅವಶ್ಯವಾದ ಬಾಬಾನು ತೆರಿಯೊಂದು ಉಪ್ಪೇರು. ಸನ್ಯಾಸಿ ಮಿಂಚಿನಕುಲು ಈ ರೀತಿ ಏಪಲ ಪನ್ಪುಜೇರು ಕೇನುಜೇರು ದೇಪಂಡ ಆಕುಲು ತೆರಿಯೊಂದಿಜೇರು. ನಿಕುಲಂತು ಪ್ರಶ್ನಿಕೇನುವರು ಬೇಹದ್ದದ ಬಾಬಾನು ತೆರಿಯೊಂದರ ಸುರುಕು ನಿಶ್ಚಿತಾರ್ಥ ಮಲ್ಪುಲೆ ಬ್ರಾಹ್ಮಣರನ ಕರ್ತವ್ಯನೇ ಇಂದು ಆದುಂಡು. ಬಾಬಾ ತೆರಿಪೇರು ಹೇ ಆತ್ಮರ ಎಂಕಲ್ನ ಎನ್ನ ಜೊತೆ ಯೋಗೊಂದಿಲೆ ದೇಪಂಡ ನಿಕುಲು ಎನ್ನ ಕೈತಲು ಬರುಡಾಪುಂಡು. ಸತ್ಯುಗಿ ದೇವಿ ದೇವತೆಲು ಮಸ್ತ್ ಕಾಳೊಡ್ದು ಕಳೆ ಹೊಂದೇರು. ಐದವರ ಜ್ಞಾನಲ ಸಹ ಸುರುಸುರುಕು ಅಕ್ಲೆಗೆ ತಿಕ್ಕೊಂಡು ಲಕ್ಷ್ಮೀ ನಾರಾಯಣ 24 ಜನ್ಮನು ಪೂರ್ಣ ಮಲ್ತದಿರಂದು ಅಕ್ಲೆಗೆ ಸುರುಕು ಜ್ಞಾನ ತಿಕ್ಕೊಂಡು ಮನುಷ್ಯ ಸೃಷ್ಟಿ ಏಪ ವೃಕ್ಷ ಆದುಪ್ಪುಂಡು ಐಕ್ ಬಾಬಾ ಬ್ರಹ್ಮ ಆದುಲ್ಲೇರು. ಬೊಕ್ಕ ಆತ್ಮದ ಬಾಬಲ ಶಿವ ಆದುಲ್ಲೇರು. ಐದವರ ಬಾಬಾ ಬೊಕ್ಕ ತಾತ ಆಯ್ರತ್ತೆ ನಿಕುಲು ಆರ್ನ ಪುಲ್ಯಲ್ಲ ಆದುಲ್ಲ. ರಾಯ್ನೆರ್ದವರ ನಿಕ್ಲೆಗೆ ಜ್ಞಾನ ತಿಕ್ಕೊಂಡು ಬಾಬಾ ತೆರಿಪೇರು ಯಾನು ಏಪ ನರಕೊಡು ಬರ್ಪೆ ಅಪಗನೆ ಸ್ವರ್ಗನು ರಚನೆ ಮಲ್ಪೆ. ಶಿವ ಭಗವನು ಆಚ ಲಕ್ಷ್ಮೀನಾರಾಯಣರು ತ್ರಿಕಾಲದರ್ಶಿ ಲತ್ತು ಅಕ್ಲೆಗೆ ಈ ರಚಯಿತ ರಚನೆದ ಜ್ಞಾನ ಹೆಜ್ಜೆ ಐದವರ ಪರಂಪರೆಯದಿಂದ ಎಂಚ ನಡತಂಡು. ಬೇರೆ ಮೊಕುಲಂತೂ ಮೃತ್ಯು ಬತ್ತಂಡು ಪಂಡು ಕೇವಲ ಪಣದುಪ್ಪೇರು. ಆಂಡ ಎಂಚಿನಲ್ಲ ಆಪುಜಿ ಪಂದು ಕೆಲವು ವೇರು ತೆರಿವೇರು. ಇಂದೇತ ಮಿತ್ತು ಒಂಜಿ ಉದಾಹರಣೆಲ್ಲ ಉಂಡು. ಪಿಲಿ ಬತ್ತಂಡು ಪಂದು ಪಿಲಿ ಬೈದಿನ ಇಜ್ಜಿ ಕಡೆಕು ಒಂಜಿ ದಿನ ಪಿಲಿ ಬತ್ತದು ಬಿಡ್ತುಂಡು. ಮೇಕೆನು ಮಾತ ತಿಂದು ಬಿಡ್ತುಂಡು. ಇಂದು ಮಾತ ಮುಲ್ಪದ ಪಾತೆರಾದುಂಡು. ಒಂಜಿ ದಿನ ಕಾಲಲ ಮಾತೆರನ್ಲ ಕಬಲಿಸವಂಡು ಬೊಕ್ಕದಾದ ಮಲ್ಪರು. ಭಗವಂತನ ಏತು ಮಲ್ಲ ಯಜ್ಞವಾದುಂಡು. ಈತ್ ಮಲ್ಲ ಯಜ್ಞನು ಪರಮಾತ್ಮನ ವಿನಃ ಬೇತೆರ್ಲ ರಚನೆ ಮಲ್ಪರ ಸಾಧ್ಯಜ್ಜಿ. ಬ್ರಹ್ಮವಂಶಿ ಬ್ರಾಹ್ಮಣರ ಪಂದು ಲೆತೊಂಡ್ರೆ ಪವಿತ್ರಾದಿಜ್ಜಿ ಪಂಡಿತ್ತಂಡ ಆಕುಲು ಸೈತಿಲಕ. ಶಿವ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪಡಾಪುನು. ಮಧುರ ಬಾಬನೇ ಸ್ವರ್ಗದ ಮಾಲಿಕಾದು ಮಲ್ಪುನ ಬಾಬನೇ ಯಾನಂತೂ ಈರ್ನ ಕುಲಾದುಲ್ಲ ಅಂತ್ಯ ಮುಟ್ಟಲ ಈರ್ನ ಆರಾದುಪ್ಪೆ. ಇಂಚಿನ ಬಾಬಾ ಅತ್ತಂಡ ಪ್ರಿಯತಮಗ್ ವಿಚ್ಛೇದನ ಕೊರಿಯರಡ ಮಹಾರಾಜ ಮಹಾರಾಣಿಯರೇ ಸಾಧ್ಯಜ್ಜಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯವೈನ ಈಶ್ವರ್ಯ ಸೇವಾಧಾರಿಯಾದ ಭಾರತನು ಸ್ವರ್ಗವಾದ ಮಲ್ಪುನಿಟ್ಟು ಬಾಬಾಗ ಪವಿತ್ರ ಸಹಯೋಗ ಕೊರಡಾಪುಂಡು. ಆತ್ಮೀಯ ಸಮಾಜ ಸೇವಕ ಆದುಪ್ಪಡಾಪುಂಡು. ರಡ್ಡು ಒವ್ವೇ ಪ್ರಕಾರದ ಪ್ರಶ್ನೆಡು ಗೊಂದಲಗೊಳಗಾದ ವಿದ್ಯೆನು ಬುಟ್ರಬಲ್ಲಿ ಪ್ರಶ್ನೆಯನ್ನು ಬುರ್ದು ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ಪಡಾಪುಂಡು. ವರದಾನ ಮಾತ ಮಿತ್ತಿರ್ದಲ ದೂರ ಇತ್ತೊಂದು ಮಾತೆರಲ್ಲ ಎನ್ನತನದ ಭಾವನೆ ಅನುಭೂತಿ ಮಲ್ಪವನಂಚಿನ ಅನುಭವಿ ಮೂರ್ತಿ ಭವ. ಎಂಚ ಪ್ರತಿವರಿಯನ್ನ ಮನಸ್ಸಿಡ್ದು ಬರ್ಪುಂಡು ಎನ್ನ ಬಾಬಾ ಅಂಚನೆ ಮಾತೆರ್ನಲ್ಲ ಮನಸ್ಸಿಡು ಬರಡು ಮೊಕ್ಲು ಎನ್ನ ಕ್ಲಾದುಲ್ಲೇರು ಬೇಹತ್ತದ ಸಹೋದರ ಎತ್ತು
ಇಜ್ಜಿ ಸಹೋದರಿಯಾದುಲ್ಲಿರು, ದೀದಿಯಾದುಲ್ಲಿರು, ದಾದಿಯಾದುಲ್ಲಿರು ಒಲ್ಪನೆಪ್ಪಡ ಅಂದ ಬೇಹದ್ದುದ ಸೇವೆಗೆ ನಿಮಿತ್ತ ಅದುಪ್ಪೆ ಮಿತಿರ್ದು ಪಾರ ಒಂದು ಬೇಹದ್ದುದ ಭಾವನೆ ಬೇಹದ್ದುದ ಶ್ರೇಷ್ಠ ಕಾಮನೆ ದಿವೋಡು ಇಂದುವೆ ಆದೊಂದು ಫಾಲೋ ಫಾದರ್ ಮಲ್ಪುನವು ಇತ್ತೆ ಇಂದೆತ್ತ ಪ್ರಾಕ್ಟಿಕಲ್ ಅನುಭವ ಮಲ್ಪುಲೆ ಬೊಕ್ಕ ಮಲ್ಪಲೆ ಅಂಚನೆ ಅನುಭವಿ ವಯಸ್ಕರಿಗೆ ಪಂಡ ಜವನಿಯರಿಗೆ ಪಿತಾಜಿ ಕಾಕಾಜಿ ಪಂದು ಲೆಪ್ಪಿರು ಪಂಡ ಪ್ರಾಯದಕ್ಲೆಗ್ ಪಿತಾಜಿ ಕಾಕಾಜಿ ಪಂದು ಲೆಪ್ಪಿರು ಈ ರೀತಿದ ಬೇಹದ್ದುದ ಅನುಭವಿ ಅರ್ಥಾತ್ ಮಾತೆರೆಗ್ಲ ಎನ್ನತನದ ಅನುಭವ ಅವಡು. ಸ್ಲೋಗನ್ ಉಪರಾಮ್ ಸ್ಥಿತಿದ ಮೂಲಕ ರಾಪುನ ಕಲೆಟ್ ರಾವೊಂದಿತ್ತಂಡ ಕರ್ಮರೂಪಿ ಕೊಂಬೆದ ಬಂಧನಡು ತಿಕಿದು ಬುರುಜೆರು. ಅಚ್ಚ ಓಂ ಶಾಂತಿ.